ವೀಕ್ಷಕ ಬಂಧುಳೆ, ಇನಿ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಸತ್ಯ ಸಾರಮನಿ ದೈವದ ವಿಚಾರವಾದ ಅತ್ತಂಡ ನಮ್ಮ ಅಧಿಕಾರಿ ಬೀದೆತ ಒಂಜಿ ವಿಶೇಷತೆದ ಬಗೆಟ್ ಆತ ಮಾತ್ರ ತಂದೆ ಒಂಜಿ ಆದಿದ್ರಾವಿಡ ಸಮುದಾಯದ ಪುಟ್ಟು ಪುರಾಪದ ಬಗೆಟ್ ನಮ್ಮ ಪಾತೆರಕತೆ ಮಲ್ಪೆರೆ ಬೋಡಾದು ಆ ಸಮುದಾಯಡೆ ಬಾರಿ ಹಿರಿಯಾಯಿನಾರು ಆಕಾಶವಾಣಿ ಕಲಾವಿದರು ಅವೇತೋ ನಮಕ್ ನಾಟಕೊಳೆಗ್ ಅತ್ತಂಡ ಬೇತೆ ಬೇತೆ ಕೃತಿಕಲೆಗ್ ಸಂಧಿ ಪಾರ್ದನದ ಒಂಜಿ ಸೊಲ್ಲುಲೆನ್ ಕೊರ್ತನಾರು ಗೌರವಾನ್ವಿತ ಬೊಳ್ಳಾಜೆ ಬಾಬು ಪಣದೆ ಪುಗರ್ತೆ ಪಡೆಯನ ಹಿರಿಯರು ನಮ್ಮೊಟ್ಟಿಗುಳ್ಳೇರು ಅರೇನು ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಾಬಣ್ಣ ಇರೇನು ಮೋಕೆಡಿ ಎತ್ಕೊಳೋದಿಲ್ಲ. ಇನಿ ವೇದಿಕೆಗೆ ಗಣ್ಯರು ಹಿರಿಯರು ಬರಡೊಂದಂಡ ಐಕೊಂಜಿ ಕೆಲವು ಜವಣ್ಯರನ್ನ ಸಾರಥ್ಯ ಬೋಡು ಹಿರಿಯರನೊಟ್ಟಿಗೆ ಕೆಲವು ಅಕಲೆಗೆ ಪನೆರೆ ಆ ಒಂದಿನ ಅವೆನ ದೆರ್ತು ಕೊರಡೊಂದಂಡ ಜವಣ್ಯರು ಬೋಡು ಐಕ ಬೋಡಾದೆ ಆ ಮುರಣದ ದಿನಲ ಸೂರಜ್ ಎಸ್ ಕೆ ಬಳ್ಳಲ್ ಬಾಗ ನಮ್ಮೊಟ್ಟಿಗೆ ಕುಳಿದಿತ್ತೇರೆ ದೈವಾರಾಧನೆದ ಬಗ್ಗೆ ಬಾರಿ ವಿಶೇಷವಾಯಿನ ಆಸಕ್ತಿ ಇತ್ತಿನಾರು ಆತ ಮಾತ್ರ ತಂದೆ ಸತ್ಯ ಸಾರಮನಿ ಕಂಬೆರ್ಲೆನ ಕಲಟು ಚಾಕಿರಿ ಮಲ್ಪುನಾರ್ಲ ಇನಿತ ಈ ಲೇಸಿಗೆ ವಾಲಗಾತಿರು ಸೂರಜನ್ನೆಲ್ಲ ಮೋಕೆಡೆ ಎದ್ಕೊನವಿಲ್ಲ. ಪ್ರಥಮವಾದ ಇಡೀ ನಮ್ಮ ಈ ಟಿ ವಿಡ್ ಒಂಜಿ ಹಿರಿಯರ ಬರ್ಪಿನ ಬಂಡಂಕ್ಲೆ ಭಾರಿ ಗೌರವ. ಆಕಾಶವಾಣಿಗೆ ಒಂಜಿ ಸಂದೀಪಾರ್ಧನ ಕೊರ್ಪುನಂಚಿತ್ತನ ಸಂದರ್ಭಡು ಇರು ಭಾರಿ ಉತ್ಸಾಹ ಹೊಡಿತ್ತಾರಿಗೆ ಮಾತೆರ್ಲ ಪಣ್ಪೇರು ಏರ್ಲ ಬರ್ಪೂಜಿ ಪಣ್ಪುನಂಚಿತ್ತನ ಸಂದರ್ಭಡು ಬಳ್ಳಾಜಿ ಬಾಬನ್ನೇ ಐತ ಬಗೆಟ್ ಭಾರಿ ಸಂದೀಪಾರ್ಧನದ ಬಗ್ಗೆ ಭಾರಿ ಮಾಹಿತಿ ಕೊರೊಂದಿತ್ತೇರು. ಆಕಾಶವಾಣಿದ ನೆಟ್ಲ ಇರೆಗೊಂಜಿ ಭಾರಿ ಮರ್ಯಾದೆ ಉಂಟು. ಯಾಕಂದ್ರೆ ಬಳ್ಳಾಜಿ ಬಾಬಣ್ಣನ ಒಂಜಿ ಪಣಪುನಂಚಿತ್ತನ ರೀತಿ ಅವತ್ತಂದೆ ಅವೇನ ಬೊಕ್ಕರಿಗೆ ಅರ್ಥ ಆಪಿಲೆಕ ಪಣಪುನಂಚಿತ್ತನ ಕ್ರಮ ನೆತ್ತ ಬಗೆಟ ಭಾರಿ ಎಡ್ಡೆ ಅಭಿಪ್ರಾಯ ಜನಕೊಳ್ದುಂಡು. ಇನಿತ ದಿನ ತುಳುನಾಡದ ಮೂಲ ನಿವಾಸಿಲು ಈ ನೆಲತ ಸತ್ವ ಈ ನೆಲತ ತಾಕತ್ತು ಒಂಜಿ ಕಾಲೋಡು ನೆಕ್ಕ ಅರಸು ಪಟ್ಟ ಇತ್ತಿನ ಒಂಜಿ ನಿಕಲ ಸಮುದಾಯಡು ಅರಸೇರಿ ಇತ್ತೆರು ಪಣಪುನಂಚಿತ್ತಿನ ಒಂಜಿ ನುಡಿಕಟ್ಟುದ ದಾಖಲೆಲ್ಲ ನಂಗೆ ತಿಗಿದು ಬರಪ್ಪ. ಈ ಬಗೆಟ್ ನಮ್ಮ ಈ ಸಮುದಾಯದ ಇತ್ತೆ ಆದಿದ್ರಾವಿಡ ಸಮುದಾಯದ ಕುಲ ದೈವ ಕುಲ ದೇವೆರು ಏರು ಅಕಲ್ನ ಪುಟ್ಟು ಪುರಾಪದ ಬಗೆಟ್ ಈರು ತೆರಿಪವಳು. ಸತ್ಯಪದನಾಜಿ ಇತ್ತೆ ಪೆರಿಯ ಮಂಜದ ಊರು ಅಕಲು ಪುಟ್ಟಿ ಬಾಲತಿ ಊರು ಅಂಚೆನೆ ಸತ್ಯಪದನಾಜಿ ಪನ್ಪುನ ಈ ನಂಕೊಂಜಿ ಬಾರಿ ಮಲ್ಲಂಜಿ ಕೊರೋನಾ ಮಾರಿ ಬೈದುಂಡು. ಐನ ಅಕುಲು ಮುಚ್ಚಿದ ಕಣ್ಣು ಬುಲಾವಡ್ಡ ಪಂಡಿನಾಲ ದೊಂಡೆಡಾವಡ್ಡ ದುಂಬುಲ ಕಲೆ ಕಾರ್ಣಿಕೊಡು ಸಾಯಗು ಗಂಧ ಮಾಯದ ರಾಪುಡಿತ್ತೀರಕುಲು ಅಂಚೆನೆ ಭಾರಿ ಕಲೆ ಕಾರ್ಣಿಕ ಕೊರ್ತಿನಕುಲು ಅಂಚೆನೆ ಈ ಕೊರೋನಾಲ ಅಂಚೆನೆ ಕೊರಳೊಂದು ಪಂಡದು ಈ ವೇದಿಕೆದ ಕಲಟಿ ಅನ್ನು ಪಂಡದ್ದು. ಪ್ರಾರ್ಥನೆ ಪ್ರಾರ್ಥನೆ ಮಾಡ್ತಾರೆ ಆ ಸತ್ಯೊಳ್ಳ. ಸತ್ಯೊಳ್ಳ ಪ್ರಾರ್ಥನೆ ಮಲ್ತೊಂದು. ಆ ಅಂಚೆನೆ ಸತ್ಯಳು ಏರು ಪೂರ ಸತ್ಯಳು ಏರು ಪ್ರಾರ್ಥನೆ ಮಲ್ತನ ಸತ್ಯ ಪದಿನಾಜಿಯಿಂದ ಬಂಡರತೆ ಆ ಸತ್ಯಳು ಏರು. ಅಕ್ಲೆಗ್ ಪದಿನಾಜಿ ಪನ್ಪುನಂಜಿ ಉದಾರ ದೀನಿ ಅಕ್ಲೆಗ್ ಮೂಜಿ ನಮುಂಡುಂಡು ಮುಪ್ಪನೇರು. ಆ ಮುಪ್ಪಣ್ಣೇರು. ಮುಪ್ಪನೋಡು ಮುಪ್ಪನೇರು ಕುಲದೇವೇರು ಅವು ನಾಗಬೆಮ್ಮೇರು ಕೊಡ್ತೀನಿ ನಿಕಲ್ ಕುಲದೇವೇರಾದು ನಿಕಲ್ನ ಜನಾಂಗೋಡು ಉಂತುಲೆ. ನಾಗಬೆರ್ಮೇರು. ನಾಗಬೆಮ್ಮೇರು ನಾಗಬೆಮ್ಮೇರಿನ ಚಿತ್ತೇಡು ನಿಕಲ್ ಕುಲೊಟ್ಟು ಕುಲದೇವೇರಾದು ಉಂತೋಡು. ಬೊಕ್ಕ ರಡ್ನೆ ಮಕ್ಕಳು ಅತಿಕಾರೆ ಬೀಜ್ ಅತಿಕಾರೆ ಬಿತ್ತು. ಅಂದ್. ಐನು ಎಡ್ಮೂರ ಪಂಜಾಡು ಬೋಂಟೆದ ಸುದ್ದಿ ಕೆಂಡೇರು ಮಕ್ಕಳು ಬೋಂಟೆಗೆ ಪೋಪಂకులు ಪನ್ನಾಗ ಬಂಗಾಡಿ ಬಳ್ಳಾಲು ಜಿನ್ರಾಜ್ ಬಳ್ಳಾಲು ಪನ್ಪುನಾರು ಹಿರಿಯಾರು ದುಂಬುದ ಆ ಆ ಆರು ಕಂಡ ಬಿತ್ತಾರ ಅಟನೆ ಮಲ್ದೀರು ನಾಲ್ಕು ಮೂಡಿ ಕಂಡೋನು ಬಿತ್ತಾರ ಅಟನೆ ಮಲ್ದೀರು. ಬಿತ್ತಾರ ಅಟನೆ ಮಲ್ಪುನಾಗ ಮಕ್ಕಳು ಅಲ್ಪ ದೊನ್ನೆನು ಪತ್ತೊಂದು ಪೋನಾಗ ಯಾನು ಇಂಚ ತುಯ್ಯರು ಮೆಗ್ಗಿವಲೆ ಕಾಣದೆಲ್ಲ ಕಟ್ಟದೆಲ್ಲ ಉಲ್ಲ ಈ ಬಿ ಬಿಜನ ಬಿತ್ತುನತ್ತು ಜೀತಿ ಬಿತ್ತಿನ ಬಿತ್ತರ ಬುಡುಪು ಜಂಕುಲು ಈರ್ನ ಕೋಣೆದ ತುರ್ಮು ತುರ್ಮು ಉಂಡತ್ತಿ ಭಾರತ ತುರ್ಮು ಕಡೆ ದಕ್ಕದನ ಐನು ರಡ್ಡು ಕಟ ಕೊರುವುದು ತೊಂದು ಬತ್ತದು ಸತ್ಯಡು ಬುಡುದು ಸೌದರು ಬಳಿತನ ಎಂಕುಲು ಅಂದಂಡ ಕಾಣದ ಕಟ್ಟದಂಡ ಪಂಡಿ ನಾಲೈದು ಒಂದೆರಡು ಅಂಡ ಪಾಡಿ ಬಿತ್ತು ಕೊಟ್ಟಿದ್ದು ಬರೋಡು ಬಣ್ಣದು ಅವು ಬಿತ್ತು ಹತ್ತಂದು ಬಣ್ಣಕ್ಕೆ ಒಂದು ಅತಿಕಾರೆ ಬಿತ್ತಾವಡು ಬಣ್ಣದು ಅವು ಬಿತ್ತು ಪಾಡಿಯರು. ಆ ಆ ಅಪ್ಪಗ ನಿಕುಲು ಈ ಬಿತ್ತದ ಪೊರ್ಲುನು ತೂಲೆ ಎಂಕುಲು ಪೋಟ ದುಮ್ಮುಂದು ಪಂಡದು ಬಿತ್ತು ದಕ್ಕಿಯರು ದಕ್ಕದು ಮುಚ್ಚಿದ ಕಣ್ಣು ಗುಲಾಡ್ಡ ಪಂಡಿ ನಾಲೈದು ಒಂದೆರಡು ಅಡ್ಡ ನೇಜಿ ಮಲೆ ಮಲ್ಲೆ ಅಂಡ ಅಂಚ ಪಂಡೇರು ಎಂಕುಲು ಬೋಂಟೆಗೆ ಪೋಪ ಎಡ್ಮೂರ ಪಂಜಾಡು ಬೋಂಟೆ ಆಪುಂಡಿಗೆ ಪದನಾಡು ಕರೆ ನಾಯಲು ಪದನಾಡು ಬೊಲ್ಲೆ ನಾಯಲು ಮಾಯದ ನಾಯಿಲು ಮಲ್ದೇರು. ಹಾ ಹಾ ಗೊಲಮುಡ್ದ ದಂಟೆ ಕಟ್ತೀರು ಬೆತ್ತ ಬುಡತ್ತಿ ಬೊಲಮುಡ್ದ ದಂಟೆ ಕಟ್ತೀರು ಕಟ್ತದು ದಂಟೆನ ಬತ್ತೊಂದು ನಾಯಿಲೆಲ್ಲಿ ಎತ್ತೊಂದು ಕರೆ ನಾಯಿಲೆಗ್ ಕರೆ ಎರ್ತ ನುಪ್ಪು ಬೊಲ್ಲೆ ನಾಯಿಲೆಗ್ ಬೊಲ್ಲೆ ಎರ್ತ ನುಪ್ಪು ಮಾಯದ ನುಪ್ಪು ಮಲ್ತದು ಎತ್ತೊಂದು ಪೋಯಿರು. ಆ ಆ ಆ ಎಡ್ಮೂರ ಪಂಜಾಡು ಪೋನಾಗ ಕ್ಯಾಮರ ಬಳ್ಳಾಲು ಎಡ್ಮೂರ ದೆಯ್ಯು ಕೇಳಬೇರ್ನಿ. ಮೊಕಲು ಮಾಂತೆರ್ಲ ಇತ್ತೇರು ಮೊಕಲು ಕೊರದಬ್ಬು ಮಾಂತೆರ್ಲ ಇತ್ತೇರು ಕೊರದಬ್ಬು ನೀರು ಪಂಪನಾಡು ಬಿಡಿಸಿ ಮೊಕಲು ಕಲೆಕಾರನಿ ಕೊಡು ಬಿಡಿಸಿರು ಕೋಟಿ ಚೆನ್ನೈರು ಮಾಮಲ್ಲ ದಂಡ ದಂಡದಾಕುಲು ಅಂಚಾದ ಇಪ್ಪುನಗ ಮೊಕಲು ಮಾಂತೆರ್ಲ ಬಂದು ಕೇಮಾರ ಬಳ್ಳಾಲ ಪೂರಾ ಮೊಕಲು ಈ ಇತ್ತೆ ರಾಜ್ಯನೇ ಇತ್ತೆ. ಅವಳು ಕೇಮಾರ ಬಳ್ಳಾಲ್ ಇತ್ತೇರು ಎಣ್ಮೂರ ದೆಯ್ಯು ಇತ್ತೇರು ಕೇಲ ಬೆರ್ನೆ ಇತ್ತು ಎಣ್ಮೂರ ದೆಯ್ಯು ಕೇಳದ ಪೆರ್ನೆ ಇತ್ತೇರು ಕಿನ್ನಿ ಮುಲ್ಕಿ ಕಿನ್ನಿ ಮುಲ್ಕಿ ಆ ಕಿನ್ನಿ ಮುಲ್ಕಿ ವಾ ಸಮುದಾಯ ಅವು ಮುಗ್ಯಾರ ಜನ ಜನ ಕಿನ್ನಿ ಮುಲ್ಕಿ ಇತ್ತೇರು ಮೊಕಲು ಮುಂಡಾಲ ಜನ ಅಂದ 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 ಅಂಡ ಮೊಕಲು ಈತ ಮಾತ ಸಮುದಾಯದ ಮೊಕಲು ವಕೀಲದ ಸಾನ್ನಿಧ್ಯ ಇತ್ತೇರು ಬೂಡುದ ಬಲ್ಲಾಳು ಪರಿಮಳ ಬಲ್ಲಾಳು ಮೊಕಲು ಮಂತ ಪೂರ ಬೋಂಟೆಗೆ ದಿನಮಾನ ದೀದು ಬೋಂಟೆ ಮಲ್ತೇರು ಬೋಂಟೆ ಮಲ್ತದ ಮೊಕಲು ಪಾರದು ಪಂಜಿದ ಬೀಲೋಣ ಬರ್ತದೆ ಹಾಕಿರು ಪಂಜಿ ಕಾಣದ ಕಟ್ಟದ ಕಾಣದ ಕಟ್ಟದ ಬೀಲೋಣ ಬತ್ತೆ ಹಾಕ್ತಾರೆ ಆತ ತಾಕತ್ತದ ಆತ ತಾಕತ್ತದ ಅಪ್ಪಗ ಮೊಕಲು ಮೊಕಲು ಕೋಟಿ ಚೆನ್ನೈರು ಮೊಕಲು ಒಟ್ಟಾಯಿರು ನಿಕುಲ್ಲ ಎಂಕುಲ್ಲ ಒಂಜೇ ಅಪ್ಪನ ಜೋಕುಲ ಎಂಕುಲು ನಮ್ಮ ಒಂಜೇ ಲೆಕ್ಕನೆ ಉಲ್ಲ ನಾನು ಪನ್ಪುನ ಆಯ್ ಮೆಗ್ಗೆಲ್ಲ ಅಂಚನೆ ಕುಪುಲು ಕಣ್ಣು ಮಲ್ತೊಂದು ಇಂಬೆಲ್ಲ ಕಟ್ಟದೆಲ್ಲ ಕಟ ನೆಟ್ಟು ಕಟ್ಟದೆ ಎಲ್ಲಿ ಕಟ್ಟದೆಲ್ಲ ಕುಪ್ಪುಳು ಗಣ್ಣ ಮಲ್ಪೆ ಐಟ್ ಚೆನ್ನಯ್ಯ ಕುಪ್ಪುಳು ಗಣ್ಣ ಮಲ್ಪೆ ಶೀಘ್ರ ಕೋಪಿ ಅಂಚನೆ ಮೇರ ಶಾಂತ ಸ್ವಭಾವದಾರ ಕೋಟಿ ನೆಟ್ಟುಲ ಕಾಣದೆ ಅತಿ ಶಾಂತ ಸ್ವಭಾವದ ಶಾಂತ ಸಮಾಧಾನ ಅಂಚೆ ಅಕ್ಕುಲು ಅಕ್ಕುಲು ಒಟ್ಟಾದು ಎಂಕುಲು ಒಂಜೇ ಅಪ್ಪೆ ಬಾರಿ ಜೋಕುಲ ನಂಗೆ ಸಮಾಧಾನದ ಸಾನ್ನಿಧ್ಯ ಉಂಡು ಈ ಮಾಸವನ್ನು ಪಾಲ್ ಮಲ್ತೇರು ಮಕ್ಕಳು ಬೇರೆ ಬಾಕಿದ ಜನಾಂಗ ಮಕ್ಕಳಿಗೆ ಏಳು ಮಾಸ ದಿಯೇರು ಬಾಕಿದ ಜನಾಂಗ ಮಾಸವನ್ನು ಪಾಲು ಮಲ್ತದೆ ಪಾಲು ಮಲ್ತದೆ ಮಕ್ಕಳಿಗೆ ಏಳು ಮಾಸ ಕಟ್ಟದಿರಗಿಲ್ಲ ಬೊಕ್ಕ ಮಕ್ಕಳಿಗೆ ಏಳು ಮಾಸ ದಿಯೇರು ಕೋಟಿ ಚೆನ್ನೈ ಕೋಟಿ ಚೆನ್ನೈ ಅಪ್ಪಗ ಮಕ್ಕಳಂಬಿ ಕಣ ನೆಟ್ಟು ಕಟದೆ ಬಂಡಿ ಮೆಗ್ಗಿ ಎಂಕಲು ನಾಯಿಲ್ಲ ತಿನ್ಪು ಎಂಕಲ್ನ ಮಾಸ ಎಂಕಲ್ನ ನಾಯಿಲು ಮಾಯದ ನಾಯಿಲು ಜೀವದ ಮಾಸನೇ ತಿನ್ನೋಡು ಪಂಡದು ಎಂಕುಲು ನಾಯಿಲೇನು ಮಾಯ ಮಲ್ಪ ಮುಲ್ಪ ಕಾಡುಡು ಚೆನ್ನ ನಾಯಿಲ ಆಲೆ ಪಂಡದು ವರ ಕೊಡ್తున్నప్పుడు ಅಕ್ಕಲು ಕಾಡು ಚೆನ್ನ ನಾಯಿಲಿತ್ತೆ ಮೊಕ್ಕಲು ವರ ಕೊರ್ನಂಚಿತ್ತನ ನಾಯಿ ಚೆನ್ನ ನಾಯಿ ಕೋಲೆ ಕಾಡಗಂಟೆ ಮಲ್ಪುಲಿ ಜೀವದ ಮಾಸ ತಿನ್ಲಿ ಕೈಯೊಡ್ಡು ದುಂಗು ನಿಕಲು ತಿನ್ನೋಡು ಪಂಡದು ವರ ಕೊಡ್ತೀರಿ ಪದರಾಡು ಕರಿಯ ನಾಯಿಲು ಪದರಾಡು ಕರಿಯ ನಾಯಿ ಕಾಡಿಡ್ಬೋದು ಚೆನ್ನ ನಾಯಿಲಾಲೆ ವರ ಕೊರ್ಪೇರು ಭಾರಿ ಪೊರ್ಲುಂಡು ಕತೆ ಬಾಬಣ್ಣ. ಸತ್ಯಸಾರಮನೆ ಅಲೇರ ಪಂಜುರ್ಲಿ ದೈವದ ಒಂಜಿ ಕತೆ ಇರು ಪನೊಂದು ಪೋಯರು ಓಡೆ ಗುಂತಾಯರು ನಾಯಿಲೇನು ಮಾಯ ಮಲ್ತದು ಅಕ್ಲೆಗ್ ಎಂಚಿನ ಕಾಡುದ ನಾಯಿಲೆಗ್ ಎಂಚಿನ ಮಲ್ಪನೆ ಚೆನ್ನ ನಾಯಿ ಆದ ಮಲ್ತನ ವರ ಕೊರಿ ಅಕ್ಲೆಗ್ ಜೀವಂತ ಮಾಸ ತಿಂದು ಬದುಕಲೆ ನಿಕಲು ಎಲುಮುಲ್ಲು ತಿಂಡ್ರೆಪ್ಪುನ ಅಕಲು ಬಣದು ಅತ್ತು ಬಣದು ಅಕುಲು ವರ ಕೊರಿಯರು ಅತೆ ಐದು ಬೊಕ್ಕೋ ಅಕುಲ್ ಪತೊನ್ನಂಚಿತ್ತನ ದಂಟೆನ ಪತ್ತೊಂಬೋದು ನೀರ್ದ ವರಕ ದಂಡದೆತ್ತಿನ ಕತೆ ಅಪಗನೇನ ಅಪಗನೆ ಅಕುಲು ಆ ಬೇಲೆ ಮಲ್ತದು ಯಾನ್ಲ ಬಿಗಿ ಎಡುಮುರ ಬಿಗಿ ಕೇಲ ಬೆರ್ಲೆ ಬಿಗಿ ಕಿನ್ನಿ ಮುಲಿಕೆ ಬಿಗಿ ಬಿಲ್ಲಡು ಬಿಗಿ ಮೊಕ್ಕಲು ಸೂರ್ಯೋಡು ಬಿಗಿ ಮೊಕ್ಕಲನ್ನ ಗೊಲಮುಡ್ದ ದಂಟೆ ಪುದೆಲಿಗ ಹಾಕಿದು ಮುರುಗಲಕ್ಕವನ ಬೇಲೆ ಮೊಕ್ಕಲನ್ನ ಅಂಚ ಅದು ಇಪ್ಪುನಾಗ ನಂಕೊಂಜಿ ಫರಕ್ ಮಂಡು ಕೂಡ್ಜಿ ಸ್ಥಳ ಕಾರಿಕಬಳ್ಳಿ ಚೆನ್ನಮಂಗಳಿ ಕೂಡಿಂಚಿ ಸ್ಥಳ ಮಾಂತೇರ್ಲ ಕೂಡಿಂಚಿ ಸ್ಥಳ ಅಪಗ ನೆಟ್ಟು ಏರು ಎಡ್ಡೆ ಏರು ಹಾಲು ಪನ್ನಿಯರ ನಂಗೆ ಏರಿಯಾಗಳಿಜ್ಜಿ ನಮ್ಮ ಒಂಜಿ ನೀರು ಬರೋಡು ಬಾಜಲಾಪುಡು ಏರು ನೀರು ದೆಪ್ಪು ಏರು ಐನು ನಮ್ಮ ತೂವೊಡು ಅಂಚ ಮೊಕಲಿಗೆ ಅಲ್ಪ ನೀರ್ದ ಒಂಜಿ ಪರಾಟ್ ಮಾಡು ನೀರ್ದ ಪರಾಟ್ನ ಆನಗ ಮೊಕಲಿಗೆ ಕೊರ್ತುಂಡು ಸುರುಟ್ಟು ಕೋಟಿ ಚೆನ್ನೈರಿಗೆ ನಿಕುಲು ಸೂರ್ಯಪತ್ತನ ಬಳಸ್ಮೇರು ನಿಕುಲು నేను ಸುರುತ ಬೇಲೆ ಮಲ್ಪೊಡು ಅಪಗ ಅಕುಲ ಅಂಚನೆ ಎಂಕುಲು ಸತ್ಯಡು ಬುಡುದು ಸೌದೋಡು ಬಲತಿನ ಬಾಲೆಲು ಇನಿ ಧರ್ಮದ ಸಾನ್ನಿಧ್ಯಡ್ ಇತ್ತಿನಕುಲು ಬೂಡುದ ಜಾಯಮಾನದಕುಲು ಕೆಂಪುಲಾಜ ಬೆಮ್ಮೇರನ್ನು ದುಂಬುದಿದ್ದು ಎಂಕಲ್ನ ಸೂರ್ಯದಮ್ಮನ ಪಾಡಿನ ಸೂರ್ಯದಮ್ಮ ಎಳ್ಮೂರ ಬಾದಿರಿ ನೀರು ತೋಜಿದ್ದು ಬರೋಡು ಬಟ್ಟು ಪಾಡಿ ಅಕ್ಕನ ಬಗ್ಗದ ಬತ್ತ ಆಯ್ಜಿ ಸೂರ್ಯ ಬಗ್ಗಂಡು ಸೂರ್ಯ ಬಗ್ಗ ಅಪಗ ಕೇಲೆ ಪೆಣ್ಣೆ ಎಡ್ಮೂರ ದೆಯ್ಯುತ್ತೇರು ಅಕುಲು ಅಕಲೆಡ ಕೊರಿಯರು ನಿಕುಲು ದೆಪ್ಪುಲೇನು ಎಂಕಲ್ನ ಬೇಲೆ ಉಂದತ್ತುಲ್ಲ ಎಂಕಲ್ನ ಬೇಲೆ ಬೇತ ಬೇಲೆಲು ಅಂಡ ನೀರು ಪನ್ಪುನಯನೇ ಒರಿಯುಲ್ಲೆ ಆಡ ಬರಲಿ ಅಪ್ಪ ಕೋರ್ದಬ್ಬು ಕೊರ್ದು ಕೋರ್ದಬ್ಬುಲ ಅಂಚಿನ ನಿಶ್ಚಯ ಮಲ್ತಿ ಸತ್ಯಡು ಬುಡುದು ಸೌದೊಡಿ ಬಲಿತಿನ ಬಾಲೆಯಾನಂದಂಡ ತೈದನ ಕೋರಿನ ಜೀವ ಮಲ್ತೆ ಬಾರದಕ್ಕನ ಇನ್ನು ಎಂಕ ಕೋರ್ದಬ್ಬು ಪನ್ಪುನ ಪುದಾರ್ ಬತ್ತಿನ ಅಲ್ಪ ಅಂಚಾದ ಇಪ್ಪುನಾಗ ಎಂಕ್ ಯಾನು ಪಂಡಿನ ಕೈ ನಿಟ್ಟಾಯಿನ ಅಲ್ಪ ನೀರು ತೋಜಿದ್ ಬರುಡು ಪನ್ಪು ಆಯನಲ್ಲ ಆಯ್ತು ಅಂಚ ಮೊಕ್ಕಲೇನು ಲಾಸ್ಟಿಗೆ ಮೊಕ್ಕಲೇನು ನೀರು ಕಾನದ ಕಟ್ಟದ ನಿಕಲ್ನಂಜಿ ಪೊರ್ಲು ತೂವೊಡು ಎಂಕ್ಲೆಗ್ ನಮ್ಮ ಒಂಜೇ ಅಪ್ಪೆ ಬಾಲ್ಯೊಂದು ಯಾನ್ ಸುರುಟೆ ಪಂತೆ ಎನ್ನ ಮೆಗ್ಗಿಯ ಗಿಂಡಿಗಿರ್ಲನಾಗ ಕುಪುಲ್ ಕಣ್ಣು ಮಲ್ಪುನಾಗ ಎಂಕ್ ಗೊತ್ತಾಂಡು ನಿನ್ನ ಮೆಗ್ಗಿಯ ಕಟದೆ ಮಲ್ಪುನಾಗಲ್ಲ ಗೊತ್ತಾಂಡು ಅಂಚಾದ್ ಇಪ್ಪುನಗ ಎಂಕ್ಲೆಗ್ ತೋಜಿದ್ ಬರುಡು. ಬೊಕ ಅಕುಲು ಮೆಗ್ಗಿ ಬಾಲೆ ಒಟ್ಟಿಗೆ ಉಂತುದು ಎಂಕಲ್ನ ಅಪ್ಪೆ ಬಾಲೆ ಬಲ್ಲೆ ಸತ್ಯಡು ಬುಡುದು ಸೌದೊಡು ಬಲಿತನ ಬಾಲಂಡ ಎಂದೊಟ್ಟು ಮಣ್ಣುಡು ಬಂಗಾಡಿ ಬೇಡಿದ ಗುತ್ತುಡು ಬೊಲ್ಲಾಲನ ಸಾ ಧರ್ಮೋಡು ನಾಗಬೆಂಬೆರನ ಚಿತ್ತೆಡು ಪಾಡಿ ದಂಟೆಡು ನೀರು ಸೋಜಿದ ಬರುಡು ಪಂಡು ಪಾಡಿ ಅಂಚಿದ ಪಾದ ಅಂಚಾಣು ಇಂಚಿದ ಪಾದ ಇಂಚಾಣು ಅಲ್ಪ ನೀರು ಹೊತ್ತಿರು ಪರ್ಲೆ ಮಾಡದು ಮಕ್ಕಳು ಅಕಲೇ ಕುರಿಯರು. ಅಕ್ಲೆ ಕೊರಿಯರ್ ಸುರು ಪರ್ಲೆ. ಪರ್ಲೆ ಅಕಲೇ ಕುರಿಯರು. ಕೋರ್ಕೆನ್ನಾಯರಿಗೆ ಎಳುಂಬುರದ ಕೇಳ ಪೆರ್ಲಿ ಕೋರ್ದ ಮೊಕುಲೆಗ್ ಧರ್ಮದ ಸಾದಿ ತೊಜಿಪಾಯರ. ಆಂಡ ಮೊಕುಲೊಂಜಿ ಪಾತೆರ ಕುರಿಯರು. ದಾನೆ? ಎಳುಂಬುರದ ಕಲ್ ಎಂಕುಲು ಅಕುಲು ಮುಟ್ಟಿನ ನೀರು ಎಂಕುಲು ಪರ್ಪುಜ. ಅಲ್ಪ ಮೊಕುಲೆಗ್ ಒಂಚೂರು ತಕರಾರಾಂಡು. ಇನಿ ನೀರು ಅಲ್ಪ ದೆತ್ತೇರು ನೀರು ಪರೊಂದುಂಡು ನೀರು ಒಡ್ಡೊಂದುಂಡು ಪೋಪುನ ಸಾನಿಧ್ಯ ಸೋಜಿಂಡು. ಬೊಳ್ಳಾಲೆಗ್ ಗೊತ್ತಾಂಡು ಪರಿಮಾಳೆ ಬೊಳ್ಳಾಲೆ. ಕೋಟಿ ಚೆನ್ನಯರೆಗ್ ವರ್ತಮಾನ ಕೊರಿಯರು ಅಕ್ಲೆನ ಪೊರ್ಲು ತೂವೋಡು. ಅಕ್ಲೆಗ್ ಪೊರ್ಲು ತೂವರ ಅಕುಲು ಕಂಡದ ಸಾನ್ನಿಧ್ಯ ಇತ್ತನಕುಲು. ಬೊಳ್ಳಾಲ್ನ ಪಾತೆರ ಮೀರ್ದು ಬೈದೇರು. ಅಕ್ಲೆಗ್ ಪೋಡಿಗೆ ಬಣ್ಣದ ಅರ ಪಿರ ಅಕುಲು ಓಲೆ ಕೊರಿಯರು. ಆ ಓಲೆ ಮನೆ ಪತ್ತೊಂದು ಬಣ್ಣಗ ಮೂಲು ಕೆಯಿ ಬುಲೇದು ಬೋಂಟೆ ತೀರ್ದು ಬಣ್ಣಗ. ಮುಖನ ಸತ್ಯದ ಕೆಯಿ ಬುಲೇದು ಮೂಲು. ಬುಳೆದಿನ ಅತಿಕಾರಿ ಬಣ್ಪನ ಬಿದೇನ. ಅತಿಕಾರ ಬಿತ್ತು ಪಾಡ್ದನ ಬಿತ್ತೇರಿ. ಅವು ಬುಳೆದಂಡ. ಬುಲೇದು ಅಪಗ ಕೊಯ್ಯರ ಜನ ಜನಮಾನಿ ಮಾಂತ ನಾಡೊಂದು ಜಾನೊಂದು ಉಪ್ಪುನಾಗ ಕೊಯ್ಪುನ ಬೇರೆ ನಿಕ್ಲೆಗ್ ಬುಡ್ಚಿ ಉಳ್ಳಾಯ ಎಂಕುಲು ಕೊಯ್ಪು ಪಂಡದು ಮೊಕುಲು ಕತ್ತಿವಾಡಿಯರು. ಕಂಡೋಗು ಜತ್ತದ ಕತ್ತಿವಾಡಿನಾಗ ನಲ್ಪ ಜನ ಒಂಜಿ ಸಾವಿರ ಜನ ತೋಜಿ ಜನಕ್ಲೆಗ್ ಪೂರ. ಕೊಯ್ಪುನ ಮೊಕುಲು ರಡೇ ಜನ. ಕೊಯ್ಪುನ ರಡೇ ಜನ ತೂಪುನಕ್ಲೆಗ್ ಸಾವಿರ ಜನ ಕೊಯ್ಪುನ ತೋಜುಂಡ. ಅಂಚ ಮಾಯಸ್ಥಾನದ ಕಳೆತ್ತ ಕೈನ್ ಕೊಯ್ದು ಆನೆಬಾಡಿ ದಿಯರು. ಮೊಕುಲೇ ತುಂಬುದು ಜನಮಾನಿ ಸೋಜಾವ್ ಲೆಕ್ಕನೆ ತುಂಬಾದು ಬಂಗಾಡಿದ ಜಾಲಡು ಆನೆ ಪಾಡಿ ದೀದು ಬಾ ಪಡಿಕ್ ಬಾರು ಮುಟ್ಟಾಯರು. ಬಾರು ಮುಟ್ಟಾಯರು ಇನಿ ನಾಲು ಕೋಂಟುಗು ಸಾರಾಯಿ ಹಾಕಿರು. ಪಡಿಕ್ ಬಾರು ಮುಟ್ಟುನ ಚಿತ್ತನಗ ನಮ ಬಾಬಣ್ಣ ಭಾರಿ ಪೊರ್ಲುಂಡು ಕೇಂದ್ರೆ ಆ ಪಡಿಕ್ ಬಾರು ಮುಟ್ಟುನಾಗ ತಾರ ಹಾಕುನ ಕ್ರಮತವಾಗಿ ಪಾತೆರ್ಗ ನಮಕ್ ಸತ್ಯ ಸಾರಮನಿ ದೈವದ ಪುಟ್ಟು ಪುರಾಪದವಾಗಿ ಮುರಣಂಜಿ ವಿಷಯ ಪಂಡೆ ಅಕಲ್ನ ಮೂಲದ ಎಂಚಿನ ಮುರಂದ ದಿನ ಪೂರ ಚರ್ಚೆ ಆಂಡ್. ಇತ್ತೆ ಈ ಸುಣ್ಣದ ಬೊಟ್ಟು ಬಾಡ್ನಂಚಿತ್ತಿನ ಕ್ರಮ ಐತ ಬಗ್ಗೆ ಮುರಣಂಜಿ ಕತೆ ಬಂಡೆ. ಸುಣ್ಣದ ಬೊಟ್ಟು ಈ ಮುರ್ತಾ ಪನ್ಪುನ ದುಂಬು ಇತ್ತು ಜೇರೆಗಳ. ಮುರ್ತಾ ಪನ್ಪುನ ಏರೆಗಳ ಇತ್ತು. ಮುರ್ತ ಬಂಡ. ಮುರ್ತ ಬಂಡ ಇತ್ತಂಜಿ ಎಲ್ಲ ಮದ್ಮೆ ಪಂಡ ಇಂಜಿ ಮುರ್ತಜ್ಜಿ. ಮುಹೂರ್ತ ಮುಹೂರ್ತ ಮುಹೂರ್ತ. ಅಂಡ ಇಂಕ್ ಬರ್ಪುಜಿ ಕೂಲಿ. ಸರಿ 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 ಅಂದ ಅಂದ. ಮುರ್ತ ಪನ್ಪಿನ ಉಂಡು. ಅಪಗ ಮೊಕುಲು ಎಡುಂಗೂರ ಜಾಲು ಹಿಡಿದು ರಡ್ಡು ಕಟ್ಟ ಕುರುವ ಬಾರು ಕೊಡುಪೇರು. ಬಾರು ಪಾತೊಂದು ಕರಿಯಸೋ ದೀಪಿರೇಕು. ಎಂಕ್ಲೆಗ್ ಪುದ್ದಾರು ನೋಡುಗುಲ್ಲಯ. ಪುದ್ದಾರು ನೋಡು ಕರಿಯ ಸೇವು ಲತ್ತ ಬದುಪೆ ಕೊಯ್ಯರು ಉಳ್ಳಾಯ ಎಂಕ್ಲೆಗ್ ಐಕುಟ ಐಟ್ಲ. ಕರಿಯ ತೇವು ಲತ್ತು ಬದುಪೆ. ಲತ್ತ ಬದುಪೆ ಕರಿಯ ಸೇವು ಸೇವು ದಿವೋಡೈ. ಅಂದ ಅಂದ. ಪುದ್ದಾರು ನೋಡುಚ. ಅಂದ ಪುದ್ದಾರು. ಪುದ್ದಾರಿಗೆ ಸೇವು ಆಗತ್ತೆ. ಅಂಚ ಒಂದು ಅಜ್ಜಿ ಬಂತನ ಕತೆ ನಾಕುಲು ಕೇಂದೇರು. ಪುದ್ದಾರಿಗೆ ಪುದ್ದಾರು ಮಲ್ಪುನ ಎಂಚ ಅಜ್ಜಿ ಅಲ್ಲಿ ಸಾವಿರ ಕಾಲದ ಪರಬು. ಬಂಗಾಡಿ ಬೇಡಿ ಡಿಪ್ಪುನು. ಬಂಗಾಡಿ ಅಂದ್ರನ ಅಪ್ಪೆ. ಬಂಗಾಡಿ ಅಂದ್ರನ ಅಪ್ಪೆ ಐತ ಬಗ್ಗೆ ಅಲ್ಪ, ಬಾರಿ ಬೊರ್ಲು ಬಾತಿರ್ತೀರಿ. ಅಂಚ ಅಲ್ಲ ಐಟ್ ಒಂಜಿ ಸಂಧಿ ಉಂಟು ಕೂಡ ಲತ್ತು ಬದುಪೇನೆ ಕೊಯ್ಯೇರಿ ಜನ ನಾವಾಡ ಕರಿಯದೆ ಬೂಲ ದಿಯೇರು ರಡ್ಡು ಕಟಕುರುವ ಬಾರು ತುಂಬಿಯರು ಎಂದೊಟ್ಟು ಇಲ್ಲಾಗ ಪೋಯೇರು ಹಿಂಗೌಲುದೆ. ఎందుకంటే ఆమె అర్థ అవడం ಭಾರಿ ಬೊರ್ಲ ಅಂದ ಅಂದ ಅಂದ. ಅಂಚ ಏರು ಮಗನೇ ನಿಕುಲು ನಾನ ಎಂಚಿನ ತುಂಬು ಬತ್ತಾರ ಬಾರು ಕಣತ ಅಜ್ಜಿ ನಂಕುಲ ಪುದ್ದಾರು ತಿನ್ನೋಡು ಕರಿಯ ಸೇವುಲ ದೀತಾನೆ ನಾನ ಲತ್ತು ಬದ್ಬೇನೆ ಕೊಯ್ತಾನೆ. ಜಗತ್ತು ಅಂದ ತೊಂದರೆ ಜಾ ಅಂಚ నేను ಜನಕ್ಲೆಗ್ ಪುಟ್ಟೋಡು ಈ ಸಂಧಿ ಪನ್ಪುಡು. ಅಂದ ಅಂದ ಸತ್ಯನಾರಾಯಣ ಈ ದೇವರನ ಸಂಧಿಡ್ ಈ ಸಂಧಿ ಉಂಡು ಉಂದು ಸತ್ಯನಾರಾಯಣ ದೇವರನ ಕಥೆ ಅಲ್ಲ ಮೊಕ್ಕಲ್ನ ಸಂಧಿಲ ಒಂಜೇ ಲೆಕ್ಕ. ದುಮ್ನಾನಿ ವರ್ಮ ಗಂಟೆಗೆ ಕುಲ್ಲುಂಡ್ಲ ಅಕುಲು ಮನದಾನಿ 7 ಗಂಟೆಗೆ ಸೂರ್ಯ ಉದಯನಾಗ ತೈಪೇರು. ಏರು ಸತ್ಯಸಾರಮಣಿ. ಸತ್ಯಸಾರಮಣಿ. ಸೈಪುನ್ ಮಂಡಕಲು ಜೋಗೋಗು ಸೈಪುನು. ಜೋಗೋಗ. ಕಾಯ ಬುಡಿಯರು ಮಾಯ ಸೇರಿಯರು. ಮಾಯ ಸೇರಿಯರು. ರಡ್ಡು ತುಂಬಿ ಆದರಟ್ಟು ನಕುಲು. ಅಂಚ ಅಂಚ ಉಂದು ಅವಳು ಚಕ್ಕರದ ಬೂರು ಕೊಯ್ಲೆ ಅಪ್ಪ ಜೋಕೂಲೆ ನಾನ ಗಾವಾಡ ಸುಣ್ಣದ ಬೊಟ್ಟು ಪಾಡುಲೆ. ಅಪ್ಪಗ ಈ ಸುಣ್ಣದ ಬೊಟ್ಟುನು ಮೊಕ್ಕಳು ಅರ್ಥ ಮಲ್ತೊಂಡೇರು. ಅಜ್ಜೆ ನಂಗೆ ಈ ಸುಣ್ಣದ ಬೊಟ್ಟು ಎಂಕುಲು ಪಾಡುನು ಮೂಜಿ ಸುಣ್ಣದ ಮೂಜಿ ಕೋಡಿಗೆ ಸುಣ್ಣದ ಬೊಟ್ಟು ಪಾಡುವ ಎಂಕಲ್ನ ಸತ್ಯಸಾರಮಣಿ ಪನ್ಪುನ ಮಾಂತ ಜನಾಂಗಗಳ ಒಲಿದು ಬರೋಡು ಈ ಬೊಟ್ಟು ಕಟ್ಟಿಂಚು ಕರೆಮಣಿ ಮುಂಕದ ಮುತ್ತೇಶನ ಸಾವಿರ ಕಾಲ ಉರಿಯೋಡು ಈ ಮುತ್ತೇಶನೋಡು ಕೊರತೆ ಬರ್ರ ಬಲ್ಲಿ ಸತ್ಯಸಾರಮಣಿ ಪಾಡು ಅಲ್ಪ ಮುಕ್ಕಳು ಬೊಟ್ಟು ಪಾಡು. ಏರು ಬೊಟ್ಟು ಪಾಡ್ನು? ಮುಕ್ಕಳು ಕಾಣದ ಕಾನದ ಕಟದೇರು ಬೊಟ್ಟು ಪಾಡ್ನು ಅಕ್ಕಲು ಹಿಡ್ದು ಆ ಬೊಟ್ಟು ಸುರುವಾಪುನು ಅಮ್ಮ ಸಂದಿದ ನುಡಿಕಟ್ ಎಕ್ಕಡೆ ಬಂಬೆ ಪತ್ತಾವು ಪತ್ತಾವುನು ಅಂಚ ಬಂಡ ದಾದ ಬಂಬೆ ಪತ್ತಾವನು ಬಂಡ ಈರನಲ್ಲಡೆ ಯಾನ್ ಬತ್ತಂಡೆ ಎಂಕೊಂದು ಸೊತ್ತು ತುಯ್ಯ ಆ ಸೊತ್ತು ತುಯ್ದನಕ ಈರಡ ಕೇಂದ್ರ ಕೊರಪುಜಾರು ಕೇನಂದ ಕೊನೆಪುಣಿ ಅಂತ ಕೇನಂದ ಕೊನೆ ಬಿಟ್ಟಿಗೆ ಆ ಏರ್ಲ ನೀರೆ ಕರೆಕ್ಟ್ ಇಲ್ಲದಲ್ಪ ಪೂರ ಕೇಂಡಿರು ಏರ್ಲ ಎಂಕುಲು ಕೊಂತು ಬಂಡಿರು ಅಪ್ಪಗ ಅಂಬೆ ಕೊಂತುನೇ ಪನ್ಪುಜಿ ಅಪ್ಪಗ ಒಂದೇನು ಕೇನ್ಪಾವೆ ಎಂಕಲ್ನ ಮಾಯದ ದೈವಲು ಉಳ್ಳೇರು ಸತ್ಯಸಾರಮಣಿ. ಸತ್ಯಸಾರಮಣಿ ಕಾಣದ ಘಟದಿರು ಅಕುಲು ಏಪಾಲ ಎಂಚಿನ ಕಳ್ಳತನ ಅಂಡಲ ಎಂಕಲಿಗೆ ತಿಕ್ಕುನಂಚಿನ ಸೊತ್ತುಲವು ನೆಕ್ಕು ಬೋಡಾದು ಯಾಂಕ ಅಕುಲು ಪಂಡಿಗೆ ಇರ್ದಂಡ ಅಕುಲೇನು ಬೊಂಬೆ ಬತ್ತಾದ ಪನ್ಪೆ ಪನ್ಪುನಂಚಿ ಬಂಬೆ ಬಂಡೆ ಇಂಚ ಬಂಬೆ ಬತ್ತವನ ಕ್ರಮ ಗೋಡಿಸವನು ಯಾನ್ ಕೊಂತುಜಿ ಬಣ್ಣದು ಆಯ ಬನ್ನೋಡು ಇತ್ತ ಯಾನ್ ಬನ್ನೋಡು ವಾ ಬಂಬೆ ಬಾರದ ಬಂಬೆ ಬಾರದ ಬಂಬೆ ಬಾರದ ಬಂಬೆ ಅವಿ ಎಂಚ ಕ್ರಮ ಪಂಡ ಐನ್ ಬಂಬೆ ಒಲಿಪುನು ರಡ್ಡು ಜನ ಜವಣೇರೇನು ವೃತಟ್ ಉಂತವರುಂಡು ವೃತಟ್ ಉಂತಾದ ಅಕಲ್ ಪಾಸ ಬತ್ತದ ಕಲಶ ಮೀಪಾದ ಬತ್ತದ ಪಾಸ ಬತ್ತರನ್ ಪಾಸ ಕರಿಪರನ್ ಪಾಸ ಬತ್ತರನ್ ಐಡ್ದು ಪಕ್ಕ ಈ ಪಾಸ ಬಂಡ ಒಂಜಿ ವನಸ ಅತ್ತು ಉಪವಾಸನೇನ ಉಪವಾಸ ದಾಲ ತಿನ್ರೆ ನೀರು ನೀರು ಬೊಂಡ ಇಂಕಲ್ ಇತ್ತ ಬಣ್ಣದಾನ ಇತ್ತ ಸಾಧಾರಣ ಜವಣೇರು ಬೊಂಡದ ರೀತಿ ಕೆಲವು ಕೊರ್ಪೇರು ಐಡ್ ಪತ್ತದ ಬಕ್ಕ ರಡ್ಡು ಜನಕ್ಕೆ ಒಂಜಿ ಅರಿವನ ದೀವರುಂಡು ಅರಿವನದಿದ್ದು ಗುಂಡದ ಬಾಕಿಲು ಸಾನದ ಬಾಕಿಲು ಪಣ್ಣು ಕಾನದ ಕಟ್ಟದೇರ್ನ ಕಣ್ಣುಗು ದೋಜಿನ ಸತ್ಯ ಬಣ್ಣ ಉಂದೆ ಇತ್ತೆಗಲ ಕಲಿಯುಗಾಡು ಓಪ ಅಂದಿದ್ದು ಬೊಲ್ಪು ಬತ್ತಾರ ಉಂಡು ಊರ್ದಕ್ಲು ಹಿರಿಯಕ್ಲೇನ್ ಮುಖಂಡೇರು ಬೋಡು ಅಕ್ಲೇನ್ ಅವ್ರು ಕುಲ್ಲಾದು ಪಂಡ್ರೋಡು ಅರಿವನಡ ಅರಿದಿವರೋಡು ತುಕ ಏರ್ ಅವು ಸೊತ್ತು ಲಕ್ಕಾದು ಪೋತೇರು ಬಂದು ಈ ರಡ್ಡು ಜವಣೇರೆಗ್ಲ ಬೊಂಬೆ ಕಟ್ಟದಿಪ್ಪೇರು ಸೊಂಟ ஒரு ಯಾಮೇತ ಮರ್ಗಿಲ್ ஒரு ಈಮೇತ ಮರ್ಗಿಲ್ ಇತ್ತೆ ಆ ರಡ್ಡು ಜವಣೇರಿ ಏರು ಅವು ಕುಲತನೆ ಕುಲತ್ತ ವ್ರತೊಟ್ಟು ಉಂತಾನೆ ಕುಲತನೆ ಜೋಕು ಐಡ್ದು ಪಕ್ಕ ಮಾತೆರ್ಲ ಬಂಬೆ ಬಂಡ ಬಂಬೆದ ಪುಲಿ ಆಯ್ತಾ ಸಿಪ್ಪೆ ಅವೇನ್ ಲಕ್ಕದು ಆಯ್ನ ಸೊಂಟೋಗು ಕಟ್ಟದು ಸುತ್ತ ಸುಂದುನ ಕಟ್ಟುವೇರು ಕಟ್ಟುವೇರ ಈಮೇತ ಯಾಕಲು ಮುಖ ಮುಖ ಅದು ಉಂತರುಂಡು ಐಡ್ದು ಪಕ್ಕ ಅರಿ ಉಂಡತೆ ತಟ್ಟೆಡು ಅರಿದಿವರುಂಡು ತುಕ ಏರು ಮಾತೆರ್ಲ ಬತ್ತದು ಲಕ್ಕಾದು ಬಂದು ಅರಿ ಪಾಡ್ರೆ ಅರಿ ಮುಟ್ಲೆ ಅಪಗ ಮಾತೆರ್ಲ ಬತ್ತ ಅರಿ ಅರಿ ಪಾಡ್ರೋಣ ಅಪಗ ಇತ್ತ ನಂಗೆ ಇತ್ತ ಲಕ್ಕಾದ ಉಂದೆ ಎಂಕಲ ಇಲ್ಲಡ ಉಂದೆಟ ಆತಿನ ಘಟನೆ ಅಪಗ ಲಕ್ಕಾದಿ ನಾಯ ಅವಳು ಬರೋನುಲೆ ಬನ್ನಗ ಮೂಲು ಬೊಂಬೆ ಅಕ್ಲಿಗೆ ದರ್ಶನ ಬರೋ ಸುರಾಪನ್ ಬೊಂಬೆ ಕಟ್ಟಿನ ಅಕ್ಲಿ ಸುರು ಬೊಂಬೆ ಗೋಟ್ರ ಸುರಾಪನ್ ಅವಳ ಬರೋನುಲೆ ಬನ್ನಗ ಮುಟ್ಟ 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 ಆಯ್ ಬಾತ್ ಆಯ್ ಪಾಡೋದು ಬನ್ನಗ ಬೊಂಬೆ ಗೋಡಿ ದಾಂಡವು ಒಂದು ಕನ್ನಡ ಕಲಿಯುಗಡ ಇತ್ತೆಗ್ಲದೋ ದಿನ ಸತ್ಯ ಆಯ್ಬಕ್ಕ ಆ ಐಕೊಂದು ತೀರ್ಮಾನ ಉಂಡು ಅವು ಗೋಡಿದಾಯ್ಬಕ್ಕ ಅವೇನು ಆಡ ಕೇಂದ್ರ ಉಂಡು ಈ ಲಕ್ಕಾದಿನ ಅಂದ ದೈದಿನ ಅಂದ ಆಯ್ ಒಂಜ ಒತ್ತೊಣ್ಣ ಮಾಪುಂಡ ಐಕ್ ಒತ್ತೊಂಜಿಂದಾಣ ಇಜ್ಜೆ ಬಂದ ಮರ್ಯಾದೆಗೋಸ್ಕರ ಒಂದು ಮಲ್ತೆ ಐಟ್ ಒಂಜಿ ಕ್ರಮ ಉಂಡು ದಾದ ಬಣ್ಣ ಅವೇನು ಮೀನಿ ಮೂಜಿ ತುಂಡು ಮಲ್ತು ಕರ್ತದು ಸಾನದ ಆಮೆ ಕಿಮೆಕ್ ದಕ್ಕಣ ಸಂತಾನ ಅಲ್ಲಿ ಆ ಲಕ್ಕೈನಾಯನ ಸಂತಾನ ಅಳಿದೆ ಬೋಪುಂಡು ಅವು ಒಂಜಿ ಶಾಪನ ಆ ಬೊಂಬೆದ ಅರಿದೀದು ಆ ಕಂಡದ ಜೀ ಪಂಡದು ಪನ್ಪುನಾತ್ ಸಮಯ ಹುಟ್ಟಾಕ್ಲಿಕ್ಕೆ ಅವಕಾಶ ಉಂಡು ಉಂಡು ಅಕ್ಲ ತಪ್ಪುನು ತಿದ್ದೊಂಡ್ರೆ ಒಂಜಿ ವೇಳೆ ಬೊಂಬೆ ಕಟ್ಟದಿನಕ್ಲಿಗೆ ಹೆಚ್ಚಿಡು ಬರ್ತದೆ ಗೋಡಿಂಡ ಲಕ್ಕೈನಾಯನ ಮೂಜಿ ತುಂಡು ಕರ್ತದ ಆ ಪಂಡ ಸೊಂಟದಿನ ಗಿದುಪೇರು ಗೋಡಿದ ಅವೇನು ಮೂಜಿ ತುಂಡು ಕಡ್ಪೇರು ಕರ್ತದು ಸಾನದ ಅಪಗ ಆಜಿ ತುಂಡಾಯಿ ಬಾಯಿ ಬುಡ್ಜಿಡ ಬಾಯಿ ಬುಡ್ಜಿಡ ಅವು ಸಾನದ ಕಡಪದ ಇಡೀ ಸಂತಾನ ಮುಗ್ಗಿನ ಸಂತಾನ ಅಲ್ಲಿ ಒಂದು ಅಕಲ ಸಂತಾನ ಮುತ್ತುಂಡು ಇಜ್ಜಿಂದ ಅಣ್ಣ ಅಂದ ಏನಾರು ತಪ್ಪಾತನ್ ಬಣ್ಣ ಐಕವಲು ಹಿರಿಯಕಲು ಊರ್ದಕಲು ಸೇರ್ದು ಕೈ ಪ್ರಾರ್ಥನೆ ಮಲ್ತದು ಆಯ್ಕೊಂದು ತಪ್ಪು ಮಾಪುಂಡು ವಾಗರ್ ವಾ ರೀತಿದ ತಪ್ಪು ಕಾಣಿಕೆ ಉಂಡು ತಪ್ಪು ಕಾಣಿಕೆ ಮನ್ನ ಈತ ಕಲಿ ಅಕಲಿಗೆ ಅಮೃತ ಗುರು ಅಕಲಿಗೆ ಈತ ಕಲಿ ಈತ ಕಲಿ ಅಮೃತ ಗುರುಡು ಬೊಕ್ಕ ಅಕಲು ಪ್ರೀತಿಡು ದಾಲಂಚಿ ಸೊತ್ತು ಕೊರುಡು ಅಕಲು ಕಿಂಚಿತ್ ಅಕಲ ಶಕ್ತಿ ಅನುಸಾರ ತಪ್ಪು ರೂಪಾಯಿ ನಾಲನೆ ದುಮುದ ಒಂಜಿ ರೂಪಾಯಿ ನಾಲನೆ ತಪ್ಪುಗಾನಿಕೆ ಪಾಂಡ ಅಯ್ಯ ತಪ್ಪು ಒತ್ತಿಯಂಡ ತಪ್ಪು ಒತ್ತುದು ಒಂಜಿ ಅಮೃತ ಕೊರದು ಒಂಜೇ ಕಾಲ ಬಾಡಿಯಡ ಆಯನ ಪಾಪ ಪರಿಹಾರ ಆಪುಂಡು ಈತು ಪೊರ್ಲುದ ಒಂಜಿ ಕ್ರಮ ಉಂಡು ಬರೀ ಅದ್ಭುತ ಕ್ರಮ ಬೊಂಬೆ ಪತ್ತಾವುನು ಬೊಂಬೆ ಕಾನದ ಕಟ್ಟದೆರ್ನ ಕಲಟ್ ಮಾತ್ರ ಇಪ್ಪುನು ಭಾರಿ ಪೊರ್ಲುದ ಸತ್ಯ ಪರೀಕ್ಷೆ ಸತ್ಯ ಸಾರಮಣಿ ಚಿತ್ತೊಲೆಗೆ ಸತ್ಯೊಳಗೆ ಅಕಲೆಗೆ ನೇಮ ಉಂಡ ನೇಮ ಕಾಲೇಜ್ ಕಾಲೇಜ್ ದೇವರ ದರ್ಶನ ಬಲಿ ಅಂದ್ ದೇವರ ಅಂಚಂದು ಓಲಾಲ್ನ ನೇಮ ಆಪುಂಡೋ ಇತ್ತೆ ಆಪುಂಡಿಗೆ ಮತ್ತೆ ಮಲ್ಪೂರಿಗೆ ಅಂಡ ಐನು ಎಂಕ್ಲೆಗ್ ತಡೆಯರ ಆಪುಜಿ. ಇನಿ ನಿಜವಾದ ಕಲೆಕಾರ್ನಿಕ ಪೂರ್ಣಾಡು ಇನಿ ಸೋಲಗಾಲ ತೆರಿಪವನು ಮಾನಿಚ್ಚುಡು ಮಾನಚ್ಚು ಅಳೆರೆ ಬಂಜಿರ್ಲಿ ಅಕ್ಲಿನ ಅಲೆರೆ ಬಂಜಿರ್ಲಿಗೆ ನೇಮ ಉಂಡು. ನೇಮ ಉಂಡು. ಆಯ ನಡುಟ್ಟು ದತ್ತು ಬಲತ್ರದ ಕಾಣದ ಕಟ್ಟದೆ ನಡುಟ್ಟು ಅಳೆರೆ ಬಂಜಿರ್ಲಿ. ಅಪ್ಪಗ ಆಯಗ ನೇಮ ಉಂಡು, ಆಯಗ ಬಲ್ಲಿ ಉಂಡು, ಆಯ ಮಾತ ಮೊಕ್ಕಲೇನು ಪೂರ ರಾಶಿ ಮಲ್ಪುನ ಆಯ್ ಮೊಕ್ಕಳನ್ನ ಕೊಂದು ಕೊರತೇನು ಪೆಜ್ಜಿ ದೆಪ್ಪುನ ಎಲ್ಲ ಆಯ್ ಇತ್ತೆ ಅಕ್ಕಲೆ ಆಗ ತೀರಾಂದನ್ನ ಕಾಲನ್ನು ಮೊಕ್ಕಲೇನು ಮೊಕ್ಕಲೇನು ನೂಕುಬೇ. ಅತ್ತು ಬಾಬಣ್ಣ ಇತ್ತ ಈ ಸಮಾಜದ ಪರಿಸ್ಥಿತಿ ಎಕಡೊಂಜಿ ಪಾತೆರೆ ಬಂಡೆ ರ್ಯಾಂಕ್ ಕೊರ್ಪುನೆ ಅಂತ ಇಡೀ ತುಳುನಾಡದ ಪ್ರತಿ ಒಂಜಿ ಜಾತಿ ಸಮುದಾಯನ ತೂಂಡ ಒಂಜೇ ರ್ಯಾಂಕ್ ಹೋಗೆಂಡ ಪಂಜಿರ್ಲಿ ಅಂದೆ ಒಂಜೇ ರ್ಯಾಂಕ್ ದಾದಗೆಂಡ ಅವು ಎಂಚ ರ್ಯಾಂಕ್ ಕೆಂಡ ಪ್ರತಿ ಒರಿಯಗಳ ಕುಟುಂಬದಪ್ಪೆ ಆಯನೆ ಇತ್ತೆ ಒಂಜಿ ನಿಕ್ಕಲಿಟ್ಟು ಕಾನದ ಕಟ್ಟದೆರೆಗ್ ದೈವ ರೂಪ ತಾಳರ ಕಾರಣಲ ಆರೆ ಕಾರಣಲ ಆರೆ ಒಂಜಿನೆ ರಡ್ಡನೆದಾದ ನಿಕ್ಲೆಟ್ ಪಾತ್ರಿನ ಕುಲ ಆವೊಡ್ಡಲ ಕುಟುಂಬದ ಪಂಜುರ್ಲಿ ಬುಡುಕೊರಡು ಬುಡುಕೊರಡು ಅವಿಯಾನ ಮಾತ ಮೊಕ್ಕಲ್ನೆಟ್ಲ ಕೆಂಡೆ ಮುಗ್ಗೇರ್ಲನ ಗಲಟ್ಲ ಅಂಚೆನೆ ನಮ್ಮ ಮುಂಡಲ್ದಕ್ಕಲ್ನ ಮುಂಡಾಲ ಸಮುದಾಯದ ನೆಟ್ಲ ಅಂಚೆನೆ ಅಕಲ್ನ ಕುಲ ಜನ್ಮದ ಏತು ಕಾರ್ಣಿಕದ ಚಿತ್ತೊಳಿತ್ತನ್ಲ ಅಕಲಿಗೆ ಒಂಜಿ ಕುಲದೈವ ಏರಿಕೆಂಡ ಅವು ಪಂಜುರ್ಲಿ ಅವು ಮಾತಿರೆಗಿಲ್ಲ. ಪಂಡ ಯಜಮಾನಿ ಮನದುಂಜಿಲ್ಲಡುಲ್ಲಿ ಯಜಮಾನ್ಯಾಗ ಯಜಮಾನ್ಯಾಗ ಯಜಮಾನಿ ಮನ್ಪುನ ಜನಕ್ಲೆ ಒಂಜಿ ಕುಟುಂಬದಕ್ಲೆ ಮೇಗ ಯಜಮಾನಿ ಪಂಜುರ್ಲಿ ಪಂಜುರ್ಲಿಗೆ ಯಜಮಾನಿ ನಾಗಿ ಆಯ್ನ ಕೇಳಿ ನಾಕುಲ್ದಿ ಪಂಜುರ್ಲಿಗೆ ಯಜಮಾನಿ ನಾಗಿ ನಾಗಿ ಅಂದ್ ಮೂಲದ ಸತ್ಯೋಳು ಮೂಲದ ತ್ಯಾಂಪು ದೇವೇರು ಮುಡಿಪು ಅತೆ ನಾಗೆ ಇಂಚ ಜನಕ್ಲೆಗ್ ಕುಟುಂಬ ಜನಕ್ಲೆಗ್ ಯಜಮಾನಿ ಇಲ್ಲಲ್ದ ಯಜಮಾನಿ ಇಲ್ಲಲ್ದ ತಮ್ಮಲೆ ಸತ್ಯಸಾರಮನಿಗಳ ಯಜಮಾನಿ ಏರಿಕೆಂಡ ಇಂಬೆ ಪಂಜುರ್ಲಿ. ಅಪಗ ನೆಟ್ಟುದಾದಗೆಂಡ ಮಾತೆರಿಲಿ ಉತ್ತರ ಒಂಜೆತಿಕಿನ ತುಳುನಾಡು ಯತೇ ಕಾರ್ಣಿಕದ ಯತೇ ಮಲ್ಲ ದೈವಳಿಪ್ಪಡು ಕುಟುಂಬಗೂ ತಿರ್ಲಾಯಿನ ರೋಮಡು ರೋಮಡುಂಡಾಯಿನ ಅಧಿಕಾರದ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಆಯಿನಂಚಿತ್ತನ ಸತ್ಯ ಇತ್ತಂಡ ಅವು ಐಟು ಕುಡಂಗಿದೆ ತೋನಲ್ಲಿ ಸಾರಮನಿ ಮೊಕುಲು ಮುಪ್ಪಣ್ಣೇರು ಸತ್ಯ ಏರಿಗಂಡಿಂಬೆ ಆಯ ಅಕಲ್ ಒಟ್ಟಿಗೆನೆ ಏಪಲ ಸತ್ಯ ಸಾರಮನಿ ಆಯ್ನ ಸತ್ಯುಳು ಒಂದು ಲೆಪ್ಪು ನಮ್ಮ ಏಪಲ ನಮ್ಮ ಸತ್ಯ ಕಾಪಡು ಸತ್ಯ ನಡಪಾವಡು. ಬಾಬಣ್ಣ ಈ ವಿಷಯ ಬಂದಾಗ ಎಕಡೊಂಜಿ ಪಾತೆರ ಬತ್ತಂಡ ಯಾನಿರಡ ಕೇನು ಹಿರಿಯಾಕಲ್ಡ ಒಂಜಿ ವಿಚಾರನು ತುಳಿಪು ಕೊರಂಡ ಅವಿಕೊಂಜಿ ಅಪರಂಜಿ ಬಂಗಾರನಲ್ಲ ಕಂಡನ ತಾಪ ತಾಡನ ನಿಕಷನ ಗುಡ್ಡುಂಡ ಆಭರಣಂದ ಆಪುಂಡು ಮಂದ ಬಂಗಾರನ ಎತ್ತದು ಕೈತದು ಉರ್ದುದು ಬೊಟ್ಟುದು ಆಭರಣ ಮಲ್ತಂಡತ್ತೆ ಬೊಕ್ಕ ಅಂಚಕ್ಕೇನು ಇತ್ತೆ ನಮ್ಮ ನೆಟ್ಟಿತ್ತೆ ಕೆಲವು ವಿಚಾರಗಳನ್ನು ಪೂರ ಕೇಂಡ ಇತ್ತೆ ಮಾತ ತುಳುನಾಡದ ನಮ್ಮ ದ್ರಾವಿಡೇರನು ದ್ರಾವಿಡೇರನ ಇತ್ತೆ ಆದಿ ದ್ರಾವಿಡೇರು ಅನ್ಪಾರೆ ಎಂಕುಲ ದ್ರಾವಿಡೇರಿಡೆ ಬರ್ಪ ಮಾತೇರು ಯಾನ ಬಣ್ಣ ತುಳುನಾಡದ ದ್ರಾವಿಡೇರು ಅಕುಲು ಮೊಕುಲು ಅರ್ಥ ಪಂಚ ದ್ರಾವಿಡ ಭಾಷೆಡು ಒಂಜಿ ತುಳು ತುಳು ಏರು ತುಳುವೇರಂದುಳ್ಳೇರ ಅಕುಲು ಮಾತ ದ್ರಾವಿಡೇರೆ ಪಣಬನೆ ಅರ್ಥ ಅಂಡೆ. ಅಪಗ ಈ ನೆಟ್ಟು ನಮಕೊಂಜಿ ಎಂಚಕೆಂಡ ನಮ ಆಸೆದಿ ದುಪ್ಪ ಎಲ್ಲ ದಿನ ಒಂಜಿ ಕಾರ್ ದೆಪ್ಪೊಡು ಇಲ್ಲು ದೆಪ್ಪೊಡು ಮಗಳಿಗೆ ಒಂಜಿ ಮದ್ಮೆ ಅಲ್ಪೊಡು ಮೆಗ್ಗ್ಯಾಗ ಅಂಚ ಮಲ್ಪೊಡು ಪಲಾಗ ಇಂಚ ಕೆಲಸ ಮಲ್ಪೊಡು ಬಂದು ಆಸೆಪ್ಪ ಪಟಕ್ಕ ಪೋಪೆ ಸೈತಿ ಬೆಟ್ಟಿಗೆ ಆಯ ಕಾಲೆ ಆಪೆ ಎಂದು ಬಂಡ್ಪೇರು ಅಂದೆ ಕಾಲೆ ಆರ ಆಗ ತಿಥಿಗತಿ ಮಲ್ತಿಂಡ ಕಾಲೆ ಪಂಡ ಆಯಗ್ ಆಸೆಡು ಸೈತಂಡ ಕಾಲೆ ಎಂದು ಬಂಡ್ಪೇರು ಅತೆ ಐಕ್ ಇಲ್ಲದ ಓಡು ದೆಪ್ಪುನಿಗೆ ಅಂದೆ ಒಂದು ವಿಷಯ ಅಂದೆ ಇಲ್ಲದ ಕಾಲೆ ಇಲ್ಲದ ಪಿದೆ ಓಡು ಇತ್ತೆ ಸ್ಲ್ಯಾಪದಿಲ್ಲ ಹೊಟ್ಟೆ ಅಲ್ಲಿ ಬೇರೆ ಆಪುಜಿ ಬಿಡಿ ಮುಲಿ ಜಾರವನು ಅತ್ತಂಡ ಓಡುದಿಲ್ಲತ್ತನ ಓಡು ಜಾರವನು ಮಾಡಲ್ ರಟ್ಟವನು ಇಂಚ ಪೂರ ಕ್ರಮ ಇತ್ತನ ಕಾಲೆ ಐದು ಬೊಕ್ಕ ಧೂಳಪ್ಪ ಮಲ್ಪುನ ಕ್ರಮ ಮೂಜೆಟ್ಟ ಐನೆಟ್ಟ ಆನಿಡ್ದು ಒಕ್ಕ ಉಲೈಡು ಪೊಂಜನಕುಲು ಮುರಿಯಾದೀಪನೆ ಮಾಡಬರಿಟ್ಟು ಕುಟುಂಬದ ಇಲ್ಲ ಆಯನ ಜೋಕುಲು ಎದುರುಡು ಪೊದ್ದೇರು ಕುಟುಂಬದಾಕುಲು ಮುರಿಯದೀಪನ ಚಿತ್ತನಗರ ನಿಕ್ಲೆಗಳ ಅಲಿಯ ಕಟ್ಟತೆ ಮುರಿಯದೀಪನ ಕ್ರಮ. ಈ ಮುರಿಯದೀಪನ ನೀರು ಪಗತ್ತದ ಮುರಿಯದೀಪನ ಕ್ರಮ ಪದಿಮೂಜೆಟ್ಟ ಪದ್ನಾ ಪದ್ನಾಜೆಟ್ಟ ಸಾವಾಂಡ ಪತ್ತೊಂಜಿ ಪದಿಮೂಜಿ ಪದ್ನಾಜೆಟ್ಟ ಸಾವಾಂಡ ಸಾವು ಆಯಿ ಬೊಕ್ಕ ಆಯ ಕುಲೆ ಆಪೆ ಎಂದು ಅನ್ಪೇರು ಐದು ಆತ ಸಂಸ್ಕಾರ ಅನಾಗ ಆಯನ ಕುಲೆನು ಉಲೈಲೆಪ್ಪುನು ಅತೆ ಪಗೆಲ್ಡು ನಮ್ಮ ಆಯ್ಗ್ ನೀರ್ ನೀರಲ್ಲಿ ಬತ್ತಂಡು ದೂಪೆಗೆ ಅರಿ ಬಾಂಡು ಮಂಜಲ ಅರಿ ಬಾಂಡು ನಿಗ್ಲೆಡ್ಲ ದೂಪೆ ಬಾಡ್ನ ಕ್ರಮ ದುಂಬ ಅಂಚನೆ ಆ ನೀರ್ ಯಾನ್ ದಾಯ ಪನ್ಪೆಗೆಂಡ ಸಮಾಜದ ಸಾಮ್ಯತೆ ಈ ರ್ಯಾಂಕ್ಗೆ ಪನ್ಪಿನ ದಾಯಗಂಡ ಯಾನ್ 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 ಬನ್ನ ಸಾಮ್ಯತೆದ ಉಂಡು ಅವೇನು ಪನ್ಪನೆ ಅಪಗ ನೀರ್ ನೀರಲ್ಲಿ ಪತ್ತಂಡು ಮಂಜಲ ಅರಿ ಬಾಂಡು ಅರ್ಥಂಡೆ ಈ ಕ್ರಮಟ ಅದು ನಿಕ್ಲೆಟ್ ಅಂಡ ಕುಲ ಪುರೋಹಿತರು ಇಜ್ಜಿಂಡ ಮಡಿವಾಳಿರು ಬರ್ಪುನ ಬಾಕಿ ದಕ್ಲೆಗ್ ಬತ್ತದ ನೀರು ನೀರಲ್ಲಿ ಪತ್ತು ನಂಚಿತ್ತನ ತಲಿಪು ತಲಿಪು ನಂಚಿತ್ತನ ಕ್ರಮ ಅಂಡು ಕುಕ್ಕು ಬೇಲಟ್ ಅತೆ ಓಡ ಮರ ಇಡು ಮಲ್ತನ ಕ್ರಮ ಅಂಡು ಐಡ್ದು ಬೊಕ್ಕ ರಾತ್ರಿ ಪಗೆಲ್ಡು ಕಾಯಿ ಕರಗುಂಡ ತಿಂದು ಉಲಾಯಿಲ್ ಎತ್ತನ ಅತೆ ಐಡ್ದು ಬೊಕ್ಕ ನಮ್ಮ ಕುಟುಂಬದವಳು ಇತ್ತೆ ನಿಖಿಲ್ನ ಕುಟುಂಬದವಳು ಪದ್ನಾಜಿಗೆ ಸೇರ್ಸವನ ಕ್ರಮ ಉಂಟು. ಆ ಕ್ರಮಕ್ಕೂ ಭೂತೊಲೆಗೆ ಪನ್ಪೆನ್ ಅಂದೆ ಪದ್ನಾಜಿಗೆ ಸೇರ್ಸವನ ಈ ಸಾರಮಾನ್ಯ ಭೂತೊಲು ಬಂಡ ಏರು ನಮ್ಮ ಕುಲದೈವಾಯಿನಂಚಿತ್ತನ ಅಲೇರ ಪಂಜುರ್ಲಿನ ಒಟ್ಟಿಗೆ ಈ ಸಾರಮಾನಿಲು ಏರು ಸತ್ಯ ಸತ್ಯ ಆರಾಧನೆ ಮಲ್ಪುನಂಚಿತ್ತನ ಸಾರಮಾನಿಲು ಆ ಸತ್ಯದೊಟ್ಟಿಗೆ ಸೇರುನ ಅಪಗ ಅಕಲೆಗಳ ಅನುಗ್ರಹಕ್ಕೆ ತಾಕತ್ತು ಬರ್ಪುಂಡು ಈರೇ ಪ್ರಾರ್ಥನೆ ಮಲ್ಪರು ಎಂಚ ಜೀವಮಾನುಡು ಅಪ್ಪೆಗೆ ಮಗೆ ಅದು ತಮ್ಮಲೆಗೆ ಅರವತ್ತೆ ಅದು ಇಂಚ ಇತ್ತ ನನ್ನ ಕುಟುಂಬದೊಟ್ಟಿಗೆ ಕುಟುಂಬಕ್ಕೂ ಸೌಖ್ಯ ಕೊರೊಂದು ಸೀಕ ಸಂಗಡ ಬತ್ತಂಡ ಇಪ್ಪೊಡು ಬಣದ ತೀರು ಪ್ರಾರ್ಥನೆ ಮಲ್ಪುಂಡು. ಒಂಜಿ ವೇಳೆ ಇಲ್ಲ ಮಲ್ಲ ಬಿಜಿನ ಬತ್ತಂಡ ಒಂಜಿ ಮೀನು ಗಜ್ಜಿಪ್ ಮಲ್ತದು ಇಡೆ ತಡ್ಡಾಡ್ ದೀಪನ ಕ್ರಮ ಅತೆ ಕೆಲವು ತೇಡೆದ ಗಜ್ಜಿ ಮಲ್ತ ದೀಪನ ಕ್ರಮ ಬಂಗುಡೆದ ಗಜ್ಜಿ ಮಲ್ತ ದೀಪನ ಕ್ರಮ ಈ ಕ್ರಮಕ್ಕೂ ನಮ್ಮ ಹಿರಿಯಾಕುಲೆ ಈ ಸೇರಿಗೆಡಾಪನೆ ಇಂಚ ಪತೊಣ್ಣು ಬೇತೆ ದೈವದ ಕೈಟುಪ್ಪುನ ಕುಲೆ ಬೇತೆ ಅವು ದೋಷ ಬಾಲ ಈ ಸೇರಿಗೆಡ ಸಾರ ಮಾನಿನ ಕುಲಿಯರು ಕೆಂಡ ಇಂಚ ಆ ಪಾತೆರುಗಳಲ್ಲಿ ಈರ್ನ ಸತ್ಯ ಸಾರಮಾನಿಗಳು ಭಾರಿ ಕೂಡುದು ಬರ್ಪು ದಯಪಂಡ ಆಯನ ಆರಾಧನೆ ಮಲ್ಪನಾಯನ ಕುಲ ಜನ್ಮದ ಕುಲಿಯರುಳ್ಳೇರು ಆ ಕುಲೇ ಸತ್ಯ ಸಾರಮಾನಿ ಅತೆ ಪ್ರತಿಯೊಂದು ಉಡಲ್ದ ಆಯ ಉಲ್ಲೆ ಎಂದು ಲೆಕ್ಕ ಒಂಜಿ ದಾದಕೆಂಡ ಮೂಲೊಂಜಿ ಭಾರಿ ಮಲ್ಲ ವಿಷಯ ದಾದಕೆಂಡ ನಮಕಿತ್ತೆ ಪ್ರಾದೇಶಿಕವಾದ ಕಟ್ಟುಕ್ರಮಕ್ಕಲ್ಲ ಭಿನ್ನತೆ ಪ್ರಾದೇಶಿಕವಾದ ಕಟ್ಟುಕ್ರಮಕ್ಕಲ್ಲ ಭಿನ್ನತೆ ಉಂಟು. ಒಂಜಿ ಎಡ್ಡೆ ಪ್ರಶ್ನೆ ಬಂಡೇರು ಪುತ್ತೂರು ಸುಳ್ಯದಂಚಿ ಬೋಂಡ ಒಂಜಿ ಕ್ರಮ ಕುಡ್ಲ ಕಾರ್ಕಳದ ಇಂಚಿ ಮರ್ಗಿಲ್ಗೆ ಬತ್ತಂಡ ಕುಡೊಂಜಿ ಕ್ರಮ ಅತೆ ಅಪಗ ಈ ವ್ಯತ್ಯಾಸಲಿನ ಯುವ ಪೀಳಿಗೆ ಅಕುಲ್ ಪನ್ಪನಿ ಒಂದು ನಮ್ಮನೇ ಸತ್ಯ ಮುಪ್ಪಣ್ಣೇರು ನಮ್ಮನೇ ಸತ್ಯ ಸಾರಮನೆ ಅವೇನು ಆಯಿನಾತ್ ನಿಖಲ್ನ ಕೂಡು ಕಟ್ಟಿಡು ಕುಲುದು ಅವೇನು ಏಕರೂಪಗೂ ಕಾಣತಂಡ ಎಡ್ಡೆ ಎಂದು ಪಣ್ಪೇರು ದಾದ ಪಣ್ಪರು ಬಾಬಣ್ಣ ಅವು ಕೂಡು ಕಟ್ಟಿಡು ದುಮ್ಮು ಅಂಚೆನೆ ಇತ್ತಿದೆ ಇನಿ ಪತ್ತಿತ್ತಿನಲ್ಪ ಮುತ್ತುಂಡು ಅಕಲ್ನ ಕಟ್ಟ ಕಟ್ಟಲೆ ಪತ್ತಿತ್ತಿನಲ್ಪ ಮುತ್ತು ಅಂಚ ಅಕಲೆಗೆ ಸಾನ ಮುಂಡಾಗ ದಾಲಜ್ಜಿ ಇನ್ನು ಈರು ಇರೆಗೆ ಬೀರ್ನ ಬೇಲೆ ಬೆಯ್ಯೋಡ್ನಂಡ ಸತ್ಯ ಪದ್ಮಾಜಿ ಎನ್ನ ಪಂಡಿನ ಕೆಲಸ ನೆನೆತನ ಕೆಲಸ ಅಕುಲು ಮಲ್ತೇರ್ನಂಡ ನಿಕ್ಲೆಗ್ ತಡ್ಪೆದ ಮೂಲ್ಯೋಡು ನಡಪುಡುವೆ ಸತ್ಯ ಸಾರಮನಿಗೆ ತಡುಪೆದ ಬೂಲ್ಯ ಎಂಕ ಅವು ಎಂಚ ನೀರು ಪನೋಡು ತಡ್ಪೆದ ಮೂಲೆ ಪಂಡ ಒಂಜಿ ಸೇರಾರಿ ಒಂಜಿ ಒಂಜಿ ಕಾಯಿ ಒಂಜಿ ಕಾವಲೆ ಬಚ್ಚಿರೆ ಒಂಜಿ ಕಾವ ಒಂಜಿ ಬಜ್ಜಿ ಒಕ್ಕ ಪನವು ನೇನು ಮಂತ ದೀದು ಅವು ಎಂಕಲ್ನ ಪ್ರಾರ್ಥನೆ ಕಟೋಣರ ಬೋಡಾದ್ ಮನ್ಪುಂಡು ಅಂದ್ ಅರಿ ಇಜ್ಜಿ ಅರಿ ಅರಿ ಒಂಜಿ ಸೇರಾರಿ ಒಂಜಿ ತಾರೈ ಬಚ್ಚಿರ ಐನು ಪಣವು ಬಜ್ಜೈ ಬಜ್ಜೈ ಬಂಡ ಇಡೀ ಬಜ್ಜೆಯ ಕೆತ್ತಿನವ ಇಡೀ ಬಜ್ಜೈ ಒಂಜಿ ಗಣಪತಿ ಸುತ್ತದಿಲ್ಲ ರೂಪಾಯಿ ನಾಲ್ನೇ ದುಡ್ಡು ಒಂಜಿ ರೂಪಾಯಿ ನಾಲ್ನೇ ದುಡ್ಡು ಸ್ವಾಮಿ ಸತ್ಯ ಪದ್ಮನಾಜಿ ಎಂಕಲ್ನ ಕಾರ್ಯ ನಡಪದ ಕೊರ್ಲಿ ನಿಕ್ಲೆಗ್ ನನ ತಡಿಪದ ಮೂಳೆದ ಪರ್ವನ ಎಂಕುಲು ಬೊಕ್ಕ ಕೊರ್ಪ ಪರ್ವೋಡು ಬಂಡ ಪರ್ವ ಬೊಕ್ಕ ತಡುಪೆದ ಈ ಬೂಳ್ಯ ಬೇತೆ ತಡುಪೆಡ್ದು ಇದು ಈ ಬೂಳ್ಯ ಈಡು ತಡುಪೆಡ್ದು ದೀಪನೆ ಈಡು ಎಂಕಲ್ನ ಬರ್ಪಿನ ಕೆಲಸ ನೆರವೇರಿದು ಪೋಣದಂಡ ನಿಕ್ಲೇನು ಪೊರ್ಲುಡೆ ಸುಖಮುಖತ್ತ ಧರ್ಮದ ತಾಜಿನ ಎಂಕುಲು ತೊಯ್ಪವ ಅನ್ನೋದು ಎಂಗ್ಲಿ ಕೈಲಿ ನೆನಪಾದ ಮುಡಿಚಿ ಹೂವು ಬಾಡೊಂದು ಲೆಕ್ಕನೆ ಮಲ್ಚಿಂಚಿ ಕೆಲಸ ಜಯ ಮಲ್ತು ಕೊಡ್ಡ ಆ ಬೆಮ್ಮೆಯ ಸಿತ್ತಿಯನ್ನು ಎಂಕುಲು ನಡಪದ ಕೊಡ್ಡ ಎಂಕುಲು ತಡಪದ ನಡಪ ಒಂಜಿ ಎಡ್ಡೆ ಕ್ರಮ ಸೊಲ್ಮೇಲು ಬಾಬಣ್ಣ ಭಾರಿ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಬರ್ತಾರೆ ಈರ್ನ ಅನುಭವದ ಸಾರ ಸತ್ವನು ಜನಕಲಿಗೆ ಪಟ್ಟೊಂಡರು ಕೊರೋನಾದ ಸಂದರ್ಭಡು ಒಂಜಾತ ಜನಕಲಿಗೆ ಈರ್ನ ಒಂಜಿ ಸಂಧಿದ ಶ್ರುತಿ ಆ ಒಂಜಿ ಕಂಠಸಿರಿತ ಪೊರ್ಲು ಜನಕಲಿಗೆ ಎತ್ತಾಯಿರು ಇರಗೆ ಇಡೀ ಎಂಕಲ್ನ ಮಾತ ವೀಕ್ಷಕ ಬಂಧುಗಳನ್ನ ವತ್ತಿರ್ದು ನಮ್ಮ ಟಿ ವಿದ ಇಡೀ ತಂಡದ ವತ್ತಿರ್ದು ಕೃತಜ್ಞತಾಪೂರ್ವಕವಾಯಿನ ಚಿತ್ತನ ಸೊಲ್ಮೇಲೆ ನೀರಿಗೆ ಸಂದೈತ ಮಲ್ತಂದುಳ್ಳ ಸೂರಜರೆ ಎಂಕಲಿಗೆ ಬಳ್ಳಾಜೆ ಬಾಬಣ್ಣನ ಚಿತ್ತಿನ ಒಂಜಿ ಹಿರಿಯ ವ್ಯಕ್ತಿನ ಕನತು ಕುಲ್ಲಾದು ಈ ಕಾರ್ಯಕ್ರಮಕ್ಕೊಂಜಿ ಹೊಸ ಮೆರುಗುನು ಕಂತು ಕೊರ ಈ ಕಾರಣಕರ್ತಿರಾತರು. ಆತ ಮಾತ್ರ ತಂದೆ ಒಂಜಾತ ಜವಣೆರ್ನ ಪ್ರಶ್ನೆಗೆ ಪ್ರಸ್ತುತ ನಡಪುನಂಚಿತ್ತನ ಘಟನೆಲೆಗ್ ಈರೊಂಜಿ ವಾಸ್ತವವಾದ ಒಂಜಿ ಸಾಕ್ಷಿಯಾದಿರು ಕುಲ್ಲೊಂಡರು. ಇರೆಗ್ಲ ಮಲ್ಲ ಸೊಲ್ಮೆಲ್ನ ಸಂದೈತ ಮಲ್ತೊಂದುಳ್ಳ. ದುಂಬುದ ದಿನೊಕ್ಲೆಡ್ ಕಾನದ ಕಟದೆರ್ನ ಪಾತ್ರಿಲೆಲ್ಲ ನೆಟ್ ಕನತು ಕುಲ್ಲಾದ ಆಬಗೆಟ್ಟು ಪಾತ್ರನಂಚಿತ್ತನ ಕೆಲಸ ನಮ್ಮ ಮಲ್ಪುಗ. ನಿಕ್ಲೆಗ್ ರಡ್ಡ್ ಜನಕಲ ಮಲ್ಲ ಸೊಲ್ಮೆಲೆನ ಸಂದೈತ ಮಲ್ತೊಂದುಳ್ಳ.